ಹಾಯ್ ಹಲೋ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಏನ ವಾಯ್ಸ್ ಒಂಚೂರು ಆತ ಎನರ್ಜಿನ ಈ ಜೀನಿದು ಆಯ್ಪಣ್ಣ ಏನ ವಾಯ್ಸ್ ಒಂಚೂರು ಹಾಳಾತಂಡು ಸದ್ಯಗಿತ್ತೆ ಒಂದು ಬ್ರಿಕ್ ಹೌಸ್ದ ವಿಡಿಯೋ ಎಂಕುಲ್ ರೀಸೆಂಟ್ ಅದು ಬ್ರಿಕ್ ಹೌಸ್ಗೆ ಪೋದಿತ್ತ ಯಾನ್ಲ ಶಾವಿಲ್ಲ ಇರ್ವೆರೆ ಬೇತೆ ಇರ್ಲ ಇತ್ತು ಜೇರು ಕೆಲವೊಂಜಿ ಎಲ್ಲೆಲ್ಲಿ ಶಾಪಿಂಗ್ ಇತ್ತು ಅವು ಶಾಪಿಂಗ್ ಪೂರ ಆಯ್ ಬೊಕ್ಕ ಸೀದಾ ಬ್ರಿಕ್ ಹೌಸ್ಗೆ ಪೋದಿತ್ತೆ. ಆ್ಯಂಡ್ ಯು ಆಲ್ ನೋ ಬ್ರಿಕ್ ಹೌಸ್ ಇಸ್ ಮೈ ಫೇವ್ರೆಟ್ ಪ್ಲೇಸ್. ಎಂಕ ಮುಲ್ದ ಫುಡ್ ಐಟಮ್ಸ್ ಮಸ್ತ್ ಇಷ್ಟ. ಲಾಸ್ಟ್ ಟೈಮ್ ಯಾನಿಕಲಿಗೆ ಬ್ರಿಕ್ ಹೌಸ್ದ ಪಿದಾಯ್ದ ವ್ಯೂನು ನೀಟಾಗಿ ತೊಚ್ಪಾದಿತ್ತು ಜೊತೆ ಸೊ ಅದು ಇತ್ತೆ ತೊಚ್ಪಾಂದುಲ್ಲೆ ನೀಟ್ಲಿ ಕ್ಯಾಪ್ಚರ್ ಮಂತದ್ದು ಅಂಚನೆ ಸದ್ಯಗಿತ್ತೆ ಬ್ರಿಕ್ ಹೌಸ್ಗೆ ಬರ್ಪುನ ರೋಡ್ದ ಪರಿಸ್ಥಿತಿ ಇಂಚ ಉಂಡು ದಾಯ್ಪಂಡ ಅಲ್ಪ ರೋಡ್ದ ಬೇಲೆ ಅವೊಂದುಂಡು. ಸೊ ಬ್ರಿಕ್ ಹೌಸ್ ಓಲುಪ್ಪುನು ನಿಕಲೆ ಗೊತ್ತಿತ್ತುಂಡಲ್ಲ ಪಿರೋರ ಪನೊಂದುಲೆ ಫಲ್ ನೀರು ಡುಪ್ಪುನು ನ್ಯೂ ಸ್ಟೈಲ್ ಲಕ್ ಖುಷಿ ಖುಷಿ ಲಕ್ ಅದು ಸಾರಿ ಖುಷಿ ಲಕ್ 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 get lost you luck pushy luck I don't care ಅಚ್ಚಾ ಹಾದಿಲ್ಲ ನಿದ್ರೆನೆ ಅಂತ ನಿದ್ರೆ ಇಚ್ಚನ್ನ ಬಾಲ ಲಕ್ ಕಾಣೆ ಲಕ್ ಅತ್ತು ಮಮ್ಮ 24 hours ಜೆತ್ತುದು ಲಕ್ಕಿಯಾ ಓಯ್ ಗುಡ್ ಮಾರ್ನಿಂಗ್ ಬಾಲ ಬೇಲೆ ಇಚ್ಚಿ ತಿಂಪುನ್ ಜಪ್ಪುನಾತೆ ಗುಡ್ ಮಾರ್ನಿಂಗ್ ತೂಲಗೆ ಲಕ್ ಒಂಜಿ ಗೊಬ್ಬು ಜೀವ ಲಕ್ ಮೂಲ್ತುಲೆ ಏರ್ನ ಬುಚ್ಚೆ ಬಂಡ ಸಿಮ್ಮಿನ ಬುಚ್ಚೆ ಸೇಮ್ ಜಾತಿದ ನಡಿಯಜ್ಜೆ ತುಕೆ ಈರ್ ಮುಟ್ಟಜ್ಜೆ ಲಕ್ ಪುಷಿ ಲಕ್ ಕಾಂಡ ಲಕ್ ಶಿಷ್ಯ ಲಾಸ್ಟ್ ಬೀಲ ಬಂದೊಂದು ಯಾನ್ ಬದುಕದೆ ಒಂಜಿ ಬೀಲ ಬಂದೊಂದುಂಟು ಆಲ್ ರೈಟ್ ಒಂದು ಕಾಂಡೆದ ಎನ್ನ ಕೆಲವೊಂಜಿ ಎಲ್ಲೆಲ್ಲಿಯೋ ಬೇಲಿನ ನಿಕಲೆಗು ತೊಚ್ಪಾಂದುಲ್ಲೆ ಕಾಂಡೆ ಲಕ್ಕದಿ ಅಂದಾದ ಮಲ್ಪೆ ಅಂದ್ ಇತ್ತೆ ಸದ್ಯಗು ತನಿಷ್ನ ಬ್ರೇಕ್ಫಾಸ್ಟ್ ಪೂರ ಮಲ್ಪದಾತನ ಆಯ್ನ ಬ್ರೇಕ್ಫಾಸ್ಟ್ ಆಯ್ಬೊಕ್ಕ ಆಯ್ ಮೀಯರೆ ಪೋಯ್ಬೊಕ್ಕ ಯಾನ್ ಫಸ್ಟ್ ಆಯ್ ಇತ್ತಿನಟ ಒಂಚೂರು ಟಿ ವಿ ಆನ್ ಉಪ್ಪುಂಡು ಆಯ್ಗೆ ಬೋರ್ಡ್ ಇತ್ತಿನ ಅಂಚಿನ ಕಾರ್ಟೂನ್ದ ಓಂಡಲ ಪಾಡ್ದುಪ್ಪೆ ಆಯ್ತು ಓಂದುಪ್ಪೆ ಆಯ್ ಮೀಯರೆ ಪೋಯ್ಬೊಕ್ಕ ಯಾನ್ ದೇವೆರ್ನ ಸಾಂಗ್ನ ಪ್ಲೇ ಮನ್ಫೆ ದೇವೆರ್ನ ಸಾಂಗ್ ಪ್ಲೇ ಅವೊಂದುಪ್ಪುನಾಗ ಎನ್ನ ಕೆಲಸಲ ಬೇಗ ಮಲ್ತೊಂದು ಪೋಕ ಅಂದ್ ಫೀಲ್ ಆಪುಂಡು ಒಂಜಿ ಥರ ಮೈಂಡ್ ರಿಫ್ರೆಶ್ ಅಂದು ಫೀಲ್ ಆಪುಂಡು. ಸೊ ಅಂಚಾದು ಬ್ಯಾಕ್ಗ್ರೌಂಡ್ ದೇವೇರ್ನ ಸಾಂಗ್ ಪ್ಲೇ ಆವೊಂದುಪ್ಪುಂಡು ಯಾನ ಮೂಲೆ ಎನ್ನಾತೆಗೆ ಎನ್ನ ಕೆಲಸ ಮಲ್ತೊಂದುಪ್ಪೆ ಸದ್ಯಗಿತ್ತೆ ಎನ್ನ ಕಾಂಡಿದ ಕೆಲವೊಂಜಿ ಎಲ್ಲೆಲ್ಲಿಯ ಬೇಲೆ ನಿಕಲ್ನೊಟ್ಟು ಶೇರ್ ಮಾಡ್ತಂದುಲ್ಲೆ ಕೀಪ್ ವಾಚಿಂಗ್ ಓಕೆ ಯಾನ್ ಜಾಸ್ತಿ ವಾಯ್ಸ್ ಓವರ್ ಕೊರ್ಪುಜಿದ ಆಯ್ಪಂಡ ಎನ್ನ ವಾಯ್ಸ್ಡ್ ಆತು ಮಸ್ತ್ ಪಾತೆರಂಡ ಒಂಜಿ ಥರ ಸ್ಟ್ರೈನ್ ಆಪುಂಡು ವಾಯ್ಸ್. ಸೊ ಅಂಚಾದೇನಿತ್ತು ವೀಡಿಯೋ ಒಂಚೂರು ಮ್ಯೂಸಿಕ್ ಉಡುಪುಂಡು. ಸೊ ಐ ಹೋಪ್ ಯು ಎಂಜಾಯ್ ಇಟ್.
ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್. ಸೊ ಆಲ್ರೆಡಿ ನಿಕುಲು ಕೆಲವೊಂಜಿ ಎಲ್ಲೆಲ್ಲೋ ಎನ್ನ ಬೇಲೆದ ಎಲ್ಲೆಲ್ಲೋ ಕ್ಲಿಪ್ಪಿಂಗ್ನು ತೂವೊಂದು ಬರ್ತಾರೆ. ಕೋಡೆ ಎಂಕುಲು ಇಡೆ ಬೋದಿತ್ತ ಬ್ರಿಕ್ ಹೌಸ್ಗೆ ಬೋದಿತ್ತ ಅವೇನು ತೊಚ್ಪಾಯಿ ಅಲ್ತ ಫುಡ್ ಖಾಲಿ ತೊಚ್ಪಾಯಿನಿ ಬೊಕ್ಕ ಪಿದ ಇದು ಎಲ್ಲೋ ವ್ಯೂ ಇಂಬೆ ಕೋಡೆ ಫೀವರ್ ಇತ್ತುಂಡು ಇನಿ ಫೀವರ್ ಇಜ್ಜೆ ಅದು ಇರೇಗ್ ಲೈಟ್ ಆದುಂಡು ಎಂಕ್ ಫೀವರ್ ಇಜ್ಜಿ ಬಟ್ ಇಮೇನ ಶೀತ ಇತ್ತು ಇರೇಗ್ ಒಂಚೂರು ಲೈಟ್ ಅದು ಇತ್ತುಂಡು ಅವು ಎಂಕ್ ಮಾತ್ರ ಟ್ರಾನ್ಸ್ಫರ್ ಅನ್ನಾಗ ಮಸ್ತ್ ಜಾಸ್ತಿ ಟ್ರಾನ್ಸ್ಫರ್ ಆತುಂಡು ಫುಲ್ ಶೀತ ಜೋರ್ದ ಶೀತ ನಾನು ಏಪಲ ಎಕ್ಸ್ಪೀರಿಯನ್ಸ್ ಮಲ್ತಿದ್ದುಜಿ ಕಂಟಿನ್ಯೂಸ್ ಸ್ನೀಸಿಂಗ್ ಬರೋಂದೇ ಉಂಡು ಇದು ಒಂಚೂರು ಕಡಿಮೆ ಆಯ್ತು ಬೊಕ್ಕ ವಾಯ್ಸ್ ಪೋನ್ ಬೈದು ನಾ ವಾಯ್ಸ್ ಪೋಪುನೇ ಇರ್ದುಂಬು ನಿಕಲ್ಡು ಒಂಚಿ ಪಾತ್ರೆದು ವೀಡಿಯೋ ಮಲ್ತು ಬಿಡ್ಪೆ ಅಂದಾಂಡು ಅಂಚ ಮಾತ್ರ ಎಲ್ಲ ದಿತ್ತುನರೆ ಉಂಡು ಹೆಡ್ಡೇಕ್ ಇತ್ತುಜಿ ಖಾಲಿ ಶೀತ ಆತ ಒಂಜಿ ಎಂಚನ ಮ್ಯಾನೇಜ್ ಆಪುಂಡು ಅಂದ ಎನ್ಯ ಬಟ್ ಇತ್ತು ಒಂಚೂರು ಲೈಟ್ ಅದು ಹೆಡ್ಡೇಕ್ ಸ್ಟಾರ್ಟ್ ಆತನ ಬೊಕ್ಕ ಒಂದು ಎಂಡ್ ಆಪುನ ಲೆಕ್ಕ ತೋಜುಜಿ ಶೀತ ಇಂಚ ಬೊಕ್ಕ ಜೋರಾಂಡ ಏನು ಮಸ್ತ್ ಲಾಂಗ್ ಬ್ರೇಕ್ ಕೊರೋಡು ಅವು ನಿಕಲ್ ನೋಟು ಪಾತೆರೆ ಸೊಂಚದ ಫೈನಲಿ ಮಾತ್ರ ಇದ್ದಿತ್ತು ನೊಂದುಲ್ಲೆ ಇತ್ತೆ ಬೊಕ್ಕದಾದ ವಿಷಯ ಅಂಚ ಎನರ್ಜಿ ಆತ್ ಇತ್ತುಜಿ ವಿಡಿಯೋ ಮಲ್ಪರೇನಿ ಇಂಟ್ರೆಸ್ಟ್ ಆತಿತ್ತುಜಿ ಬಟ್ ಅವು ಪಂಡೈತೆ ನಿಕುಲ್ ಮಿನಿ ವೆಯ್ಟ್ ಮಲ್ತೊಂದು ಇತ್ತರ್ಡ ಮಿನಿ ಅಂದಾಂಡು ಫೀಲ್ ಆಂಡು ಬೊಕ್ಕ ಓಕೆ ಮಲ್ಪುಗ ಒಂಜಿ ಅಂದು ಎನರ್ಜಿನ ಕನತದು ನಿಕಲ್ ನೊಟ್ಟು ವೀಡಿಯೋ ಮಲ್ತೊಂದಲ್ಲ ಏಪಲ ಉಪ್ಪುನಾತು ಹೈ ಎನರ್ಜಿ ಇಜ್ಜಿ ಬಟ್ ಆಂಡಲ ನಿಕಲ್ ಎದುರು ತೋಚ್ಪೌಜಿ ಅಂತ ಪಾತೇವೆ ಓಕೆ ಆರ್ನಮಜಿ ಕ್ಯಾಪ್ ನಿಕಲಿಗೆ ತೋಚ್ಪ ಅಂದೆ ಸಮಾಧಾನ ಇಜ್ಜಿ ಆತ ದಿಸ್ ಇಸ್ ಕ್ಯಾಪ್ ಒಂದು ಕ್ಯಾಪ್ ಎಂಕುಲು ಮೈಸೂರು ಇದ್ದಿತ್ತು ಒಂದಿನ ಕ್ಯಾಪ್ ಒಂದುಲ ಕ್ಯಾಪ್ ದೇತು ನಾ ವಿಡಿಯೋ ಏನು ಪಾಡ್ದೆ ತೂತರ್ ನಿಕುಲು ವಾಲೆ ಬಾಟಲ್ ಬೂರುಂಡ ಇಚ್ಚಿ ಸೊ ದಾದಿ ಗೊತ್ತುಂಡೆ ಬಾಯ್ಕೆದ ವೀಡಿಯೋನು ಲೈಕ್ ಇಟ್ ಶೇರ್ ಮಾಡ್ತಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಿಗ್ಲ ಅಂಚೆನೆ ಪೂರ ವೀಡಿಯೋಸ್ಲ ಇಂಚೆನೆ ಶೇರ್ ಮನ್ಪುಲೆತ್ತೆ ನಿಕುಲ್ ಶೇರ್ ಮಲ್ತೊಂದು ಇತ್ತಾರಡ ಅವ್ಜಿ ಹೊಸ ವಿಷಯ ಪನ್ಪೆ ಇದು ಏರಾಂಡಲ ಯೂಟ್ಯೂಬರ್ಸ್ ನಕುಲು ಇತ್ತಾರಡ ಆ ಕಲೆಗ್ಲ ಒಂಜಿ ಇನ್ಫಾರ್ಮೇಷನ್ ಕೊರಿಲೆಕ್ಕ ಆಪುಂಡು ದಾದೆ ಗೊತ್ತು ಹೆಂಗೆ ಗೊತ್ತಿತ್ತಿಜಿ ನಿಕಲೆ ಗೊತ್ತುಂಡ ದಾದನ ಹೆಂಗೆ ಗೊತ್ತುಜಿ ಬಟ್ ಹೆಂಗಂತೂ ಇತ್ತೆ ಗೊತ್ತಾಯ್ನಿ ವಾಚ್ ಟೈಮ್ ರೀಚ್ ಆರೆ 1 yearದ ದುಂಬೆ ರೀಚ್ ಆರೈತು ನಾ 1 yearದ ದುಂಬೆ ಪಣ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತದು ಆಯ್ತಾ 1 yearದ ದುಂಬೆ ನಿಕುಲು ಅವೇನು ರೀಚ್ ಆದು ಬಿಡೋಡು ಇಜಿಂಡದಾದ ಅಪ್ಪುಂಡು ಗೊತ್ತುನೆ ತನಿಷ್ಕೆ ಬಿಕ್ಕರೊಂದಲ್ಲ ಇಂಚ ಭಾರಿ ಕಾನ್ಸಂಟ್ರೇಷನ್ ಇಜಿಂಡ ವಾಚ್ ಟೈಮು ಕಡಿಮೆ ಅವನು ಪೋನುಂಡು ಮಸ್ತ್ ಡಿಕ್ರೀಸ್ ಆವೊಂದುಂಡು ಯಾನ್ ದಾದನೆ ಇನ್ನೇನು ನಾನು ಚೂರುಂಡು ವಾಚ್ ಟೈಮ್ ರೀಚ್ ಆವರೆ ಓಕೆ ಆಯ್ನಾತ್ ಬೇಗ ರೀಚ್ ಆಪೆ ಅಂಚ ಇಂಚ ಅಂದೆನಿಯ ಬಟ್ ವಾಚ್ ಟೈಮ್ ಫುಲ್ ಡಿಕ್ರೀಸ್ ಆವೊಂದುಂಡು ಬೊಕ್ಕ ಒಂದ ಇಂಚ ಡಿಕ್ರೀಸ್ ಆವೊಂದುಂಡು ಫಸ್ಟ್ ಪೂರ ಮಿಸ್ಟೇಕ್ ಅಂದೇನಿ ದಾದನ ಒಂಜಿ ಅಪ್ಡೇಟ್ ಆವೊಂದು ಇಜ್ಜ ದಾದನ ಅಂಚ ಪೂರ ಎನ್ನಿ ಬೊಕ್ಕ ಫೈನಲಿ ಆಯ್ತ ಬಗ್ಗೆ ಪೂರ ನಾಡ್ನಾಗ ಗೊತ್ತಾಯ್ನಿ 365 ಡೇಸ್ದ ಮಾತ್ರ ಕೌಂಟ್ ಪಂಡ 1 yearದ ಉಲಾಯ್ದ ಮಾತ್ರ ಕೌಂಟ್ ಏನ 1 year ಮಲ್ತದ ಆತುನತ್ತೆ ಸೊ ಆಯ್ತು ಒಂಜೊಂಜೆ ದಿನ ಯಾನ್ ಎದುರು ಪೋಯ್ಲೆಕ್ಕ ಪಿರಾವಡಿತ್ತಿನ ಒಂಜೊಂಜೆ ದಿನ ಮೈನಸ್ ಆವೊಂದುಂಡು ಸೊ ಸ್ಟಾರ್ಟಿಂಗ್ 1 year ಇತ್ತೆ ಪ್ರೆಸೆಂಟ್ 1 yearದ ಮಾತ್ರ ಲೆಕ್ಕಕ್ಕೆ ಬರ್ಬೋದು ಸೊ ಹಿಂಗೆ ಅವು ಇದ್ದೇ ಗೊತ್ತಾಯ್ನಿ ಸೊ ಏರೇರು ಪೂರ ಸ್ಟಾರ್ಟ್ ಮಂತೊಂದುಲ್ಲರು ಯೂಟ್ಯೂಬ್ ಅಥವಾ ಬೇಗ ನನ್ನೆಲ್ಲ 1 year ಆತಜಿ ಪಂಡ ಆಯ್ನಾತ್ ಬೇಗ ವೀಡಿಯೋಸ್ ಜಾಸ್ತಿ ಪಾಡ್ದು ಮಾತಾಡಲ್ಲ ಹೆಲ್ಪ್ ತೊಲ್ಲೆ ಶೇರ್ ಮನ್ಪರೆ ಪಲ್ಲೆ ಯಾನಂತೂ ಪನ್ಪುಜಿ ಮಸ್ತ್ ಜನಕ್ಕೆ ನಾವು ಫ್ಯಾಮಿಲಿ ಅಥವಾ ಫ್ರೆಂಡ್ಸಿಗೆ ಪೂರ ಏರೆಗ್ಲ ಶೇರ್ ಮನ್ಪಲೆ ಪನ್ಪುಜಿ ಇಂಚ ವೀಡಿಯೋಡೆ ಪನ್ಪುನಾತೆ ಸ್ಪೆಷಲ್ ರಿಕ್ವೆಸ್ಟ್ ಅಂದ್ ಏರೆಗ್ಲ ಇಜ್ಜಿ ಯಾನ ಅಂಚ ನಿಕುಲ್ ಮಾತ್ರ ಅಂಚ ಮಲ್ಪೊಚ್ಚಿ ರಪ ಮಾತ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕಲೆಗೆ ಪಂಡದಕಲ್ ನಾ ಕೈಡ್ದು ಶೇರ್ ಮನ್ಪದಕಲ ಮೊಬೈಲ್ ಎತ್ತು ನಿಕುಲೆ ಶೇರ್ ಮಂತು ಗುಳ್ಳೆ ಬೋಲಲ್ಲ ಅಂಚ ಸಬ್ಸ್ಕ್ರೈಬ್ ಅಂತಿದ್ದೀನಿ ಬಾಯ್ ಅಂಚ ಪಂಡ ಹೆಲ್ಪ್ ದೆತ್ತೊಂದು ಬೇಗ 1 yearದ ಉಲಾಯ ರೀಚ್ ಆಲೆ ಪಂಡ ಕೆಲವರಿಗೆ ಮಸ್ತ್ ಆಸೆ ಉಪ್ಪುನತ್ತೆ ಸೊ ಬೇಗ ವಾಚ್ ಟೈಮ್ ರೀಚ್ ಆವಡು ಬೇಗ ಆವಡು ಒಂದು ಎಂಕಲ ಉಂಡು ಆಫ್ಕೋರ್ಸ್ ಬಟ್ ಇಟ್ಸ್ ಓಕೆ ಅಂಚ ನಿಕುಲು 1 yearದ ಉಲಾಯ ಇತ್ತವಡ ಬೇಗ ಜಾಸ್ತಿ ವೀಡಿಯೋ ಪಾಡ್ದು ಬೇಗ ವಾಚ್ ಟೈಮ್ ರೀಚ್ ಆಲೆ ಇಜಿನ 1 year ಆಯ್ ಬೊಕ್ಕ ಅಟ್ಲೀಸ್ಟ್ ವ್ಯೂಸ್ ಅಂಡಲ್ಲ ಮಸ್ತ್ ಆವಡು ಅಪ್ಪಾಗ ಬೇಗ ರೀಚ್ ಆವಲಿ ಒಂದು ಅಂಚೆನೆ ಇತ್ತನ ವಾಚ್ ಟೈಮ್ ಪೂರ ರಿವರ್ಸ್ ಗೇರ್ಡ್ ಬಲ್ತೋಂದು ಪುಣಿತೆ ಎನ್ನ ಅಂಚೆನೆ ಆವೊಂದು ವಾಚ್ ಟೈಮ್ ರಿವರ್ಸ್ ಗೇರ್ಡ್ ಪೋವೊಂದುಂಡು ಬಟ್ ದಟ್ಸ್ ಓಕೆ ಇದು ಒಂಚೂರು ಜಾಸ್ತಿ ಜನತು ಪರಸು ಅಂಚಾದು ಈ ತತ್ತು ಒಂಚೂರು ಜಾಸ್ತಿ ಜನತು ಒಂದುದರು ಸೊ ಅಂಚಾದೊಂಜಿ ನಂಬಿಕೆ ಉಂಡು ನಿಕುಲೇನ ಕೈ ಬುಡಯರಂತೆ ಈ ಬಾಕಿದ ವಿಡಿಯೋ ಇಂಚು ಶೇರ್ ಮಲ್ತಾರೆ ಅಂಚೆನೆ ಪೂರ ವೀಡಿಯೋಸ್ಲೆ ಶೇರ್ ಮಲ್ಪಲೆ ಅಪ್ಪಾಗ ಯಾಲ ಮಾತಿರ್ನ ಲೆಕ್ಕನೆ ಬೇಗ ಪೋದೆ ನಾವು ವಾಚ್ ಟೈಮ್ನ ಪೋದು ಮುಟ್ಟೊಲಿ ಆ ಒಂಜೆ ಉಪ್ಪುನು ನನ್ನ ವಾಚ್ ಟೈಮ್ ಒಂಜೆ ಬಾಕಿ ಪುನು ರೀಚ್ ಆವರೆ ಸೊ ಅವ್ರು ರೀಚ್ ಆವರೆ ಯಾನ್ ಕಾತೊಂದುಲ್ಲೆ ಅವ್ರು ರೀಚ್ ಆವೊಂದೇಜಿ ಸೊ ನಿಕುಲ್ ಮಾತಿರ್ನ ಶೇರ್
ಗೊಬ್ಬೊಚ್ಚಿ ಬಾಲೆ ನಾನೆಲ್ಲ ಉಂಡು ವನ ಸಾಯಿನಿ ಮಾತ್ರ ದಾದ ಉಂಡು ಬಾಜನ್ ದೆಕ್ಕರೆ ಉಂಡು ಅರ್ಧ ದೆಕ್ಕದೆ ಪಂಡ ಎಂಕ್ ಆವೊಂದಿಜ್ಜಿ ಒಂಜಿ ತರಾ ಟಯರ್ಡ್ ಕಣ್ಣು ಪೂರ ಹೋಯ್ತು ಉಂಡು ಮಸ್ತ್ ಟಯರ್ಡ್ ಆಗಿ ದೊಂಬುಗ್ಲ ಪೋದು ಬತ್ತೆ ಒಂತೆ ಎಲ್ಲೆಲ್ಲಿ ಅವು ಬೇಲೆ ಇತ್ತು ಸೊ ಅವೆನ್ ಕಂಪ್ಲೀಟ್ ಮಲ್ತು ಬಂದಾಗ ಫುಲ್ ಟಯರ್ಡ್ ಆದಿತ್ತು ನಂಗೆ ಸೊ ಅಂಚ ಕುಲೋಂದಿತ್ತೆ ಬೊಕ್ಕ ಪಿರ ಲಕ್ದು ಆವೊಂದಿಜ್ಜಿ ಕಣ್ಣು ಪೂರ ಹೋಯ್ತು ಅಂದಿತ್ತು ಅಂಚ ಪಿರ ಲಕ್ಕದು ಬೇಗ ಒಂಚೂರು ಬಾಜಂದ್ ಇಕ್ಕದು ಒಂಚೂರು ಬತ್ತದ ನಿಕ್ಕಲ್ ಉಂಟು ಪಾತಿರೊಂದುಲ್ಲೆ ಪಿರ ಬತ್ತಿರು ಯಾ ಲೆಟ್ಸ್ ಚೆಕ್ ಔಟ್ ಓ ಮೈ ಗಾಡ್ ಫೈನಲಿ ಎಂಕ್ ಟೈಮ್ ತಿಕ್ಕಿನಿ ಇನಿ ಫ್ರೈಡೇ ಇದು ವೀಡಿಯೋ ಎಂಡ್ ಮನ್ಪರೆ ಅಂದಿತ್ತೆ ಸದ್ಯ ಕ್ಯಾಮರಾ ಆನ್ ಮಾಡ್ತೀನಿ ಜಸ್ಟ್ ಮಲ್ತಿದ್ದೀನಿ ನಾವು ವ್ಲಾಗ್ನ ಎಂಡ್ ಮನ್ಪರೆ ಅಂತ ಆನ್ ಮಲ್ತಿದ್ದೀನಿ 2 ದಿನ ಹೆಂಗೆ ಟೈಮ್ ತಿಕ್ಕದಿಜ್ಜಿ ಅತ್ತು ಟೈಮ್ ತಿಕ್ಕದಿನಿ ಬಟ್ ಹೆಲ್ತ್ ಒಂಜಿ ಆತ ಸರಿ ಇತ್ತಿಜಿ ನಿಕಲಿಗೆ ಗೊತ್ತುಂಡು ಏನು ಪಂತೆ ಶೀತ ಜೋರು ಬೊಕ್ಕ ಹೆಡ್ಡೇಕ್ಲ ಒಂಚೂರು ಮಸ್ತ್ ಪಣ ಮಸ್ತ್ ಟಯರ್ಡ್ ಸೊ ಇತ್ತೆ ತನಿಷಲ್ ನೀವು ಶಾಲೆಗೆ ಬಿಡ್ರಿಲ್ಲ ಯಾನೇ so that's all for today. Anikalik thikkuve aayinath bega konju pasa tayina video. Thank you so much for watching. Please hit like, share and subscribe. Bye.